ಅವ ಎಂಕುಲೊಂಜಿ ಎಂಕಲ್ನ ಕುಟುಂಬದ ಭೂತ ಹೋಗ್ಬೋದುಲ್ಲ ಫ್ಯಾಮಿಲಿ ಸಮೇತರಾದು. ಅಂಚ ರಾತ್ರಿದ ಪೊರ್ತು, ಕತ್ತಲೆ ಕತ್ತಲೆ. ಎನ್ನ ಬಾವೆಲ್ಲೇರು ಮೂಲು ಮೋನೆ ತೋಜ್ಜಿ. ದೂರ ಹೋಪು ನಮ್ಮ. ನಮ್ಮ ಒಂಜಿ ಕುಟುಂಬದ ಇಲ್ಲಗೆ ಹೋಪುನ. ಭೂತ. ಭೂತಗು. ಎಂಕಲ್ನ ಫ್ಯಾಮಿಲಿ ಮತ್ತೊಂದು ತುಲೆ. ನಿನ್ನ ಚಿಕ್ಕಮ್ಮನ ಮಗಳು. ಸುನೀಲ್ ಅವು. ಏರ್ ಸುನಿಲ್. ಹಾಂ, ಅಬ್ಬಾ, ಎಂಕುಲು ಮಾತ ಕುಟುಂಬದ ಭೂತೋ ಪೋಂದಿಲ್ಲ ಮೂಲು. ಎಂಕಲ ಫ್ಯಾಮಿಲಿ ಪೂರ ಮೋನೆ ಪೂರ ಮೇಕಪ್ ಇಜ್ಜಂದೆ ಪೂರ ñಾಕೆ ñಾಕೆ ಆತ್ಲಿ. ಹಾಂ, ಪೋಯ್ ಕಡಪೆ. ನೇನ ಚಿಕ್ಕೆ ಓಲೇರು, ಚಿಕ್ಕೆ ಓಲೇರು. ಹಾಂ, ನೇನ ಚಿಕ್ಕೆ. ಏರ್ ಫಾತರ್. ಪಾಷರಿ ನಮನೆ ಬಲೆ ಬಲೆ. ನೇನ ಮದರ್ ಇಂಡಿಯಾ. ಎನ್ನ ಗುರ್ತಂಡ. ಹಾಂ, ಆಯ್ಸ ಬಲೆ ಬಲೆ. ತಡಮೆ ತಡಮೆ ದಾಂಟುನಿ. ಆ್ಯಕ್ಚುಲಿ ಎಂಕುಲು ಕುಟುಂಬದ ಭೂತಗು ಬರಿ ಲಾಂಗ್ ಬೈದ ಉಪ್ಪಿನ ಅಂಗಡಿಗೆ. ಅಂಚ ಎಂಗ್ಲ ಫ್ಯಾಮಿಲಿ ಪೂರ ತೂಲೆ ದೊರ ಒಂಜಿ ತೋರದ ಎದುರು ಪೋಂದುಂಡು. ತೋರದ ಪೋನಾಗ ಎದುರುದ ರೋಡ್ ಓವ್ಲ ತೋಜ್ಜಿ. ಹಾಂ, ಬಂಜಿ ತೋಜಲ್ಲ ಅಲ್ಲಿ. ಅರೆಡು ತುಂಬು ಬಾವೆ ಬಾವೆ ಅರೆಡು ತುಂಬ ಅರ್ನ ಬಂಜಿ ಪೋಂದುಂಡು. ಧೈರ್ಯ ಪಿರೋಡ್ ಅರ್ನ ಮಿಸ್ಸಸ್ ಉಲ್ಲೇರು. ಹಾಂ, ಮಿಸ್ಸಸ್. ಹಾಂ, ನೆಲ್ಯಾಡಿ ಟೀಚರ್, ಗೌರ್ಮೆಂಟ್ ಟೀಚರ್ ಕುಸಲತ್ತು. ಹಾಂ, ತುಲೆ ಮಗಲ್ನ ಸಪೋರ್ಟ್ ಅಪ್ಪೆ. ಪಿರೋಡು ಎರಡು ಮೂರು ಜನ ಒಳ್ಳೇರು. ಹಾಂ. Hello hello. Hi. Hi. ದೂರ ಹೊಟ್ಟದ್ದು ನಾವು. ಸುನಿ ಬಾವಾ, ದಾರಿ ಇತ್ತಲ್ಲ, ನಾವು ದಾರಿ ಮಾಡಿಕೊಂಡು ಹೋಗುದ ಈಗ. ಚಿಕ್ಕಪ್ಪ, ಗೊತ್ತಿದ್ಯಾ ದಾರಿ? ಹಿರಿಯಗೆ ಸಾದಿ ಗೊತ್ತಿದ್ಯಾ? ಅಮ್ಮಿ, ಆಯೇ ರಿಕ್ಷಾದ ಜನ ಬತ್ತ ಕುಡ ದುಂಗು ಬರ್ತದೆ. ಎಂಕ್ಲೇನು ಓಪನ್ ಹತ್ತಿ ಗೊತ್ತಾವತ್ತಿ. ಯಾನ್ ಏರ್ ಗೊತ್ತಾಂಡಿ. ಈಗ ಬಾ. ಏ, ದೂರ ಹೊರಟದ್ದು ನಾವು. ಹೇಳ, ಮಾತಾಡ, ದೂರ ಹೇಳು. ನಾನು ನೈಲನ ಮನೆಗೆ. ನೈಲನ ಮನೆಗೆ ಎಲ್ಲಿಯಾ? ಅದು ಅಲ್ಲಿ ಅಲ್ಲ ಸೊನ್ನಾಡಿ. ಇಲ್ಲಿ ಎಲ್ಲಿ ಬಂದದ್ದು ನೀನೀಗ? ಶಾಲ್ವಿನ ಮನೆಗೆ. ಯಾರದು? ಯವ್ವ, ನಾನು ಪೋಡಿ ಅದಂತ ಹಾವ ಅಂತ ಈಗ. ಅಲ್ಲವ, ನೀನೀಗ ಎಲ್ಲಿ ಒಂದ್ಸತಿ ಕೊಯ್ಲಕ್ಕೆ ಬರುವಾಗ ಅಲ್ಲಂತ ಮುಳ್ಳಂದು ಬಂದದ್ದು. ಸೇಮ್ ನಿನ್ನಾಗಿತ್ತಾ? ರೀಚ್ ಆಯ ತುಲೆ ಎಂಗ್ಲ ಕುಟುಂಬದ ಇಲ್ಲವು ಭೂತೋಗಿನಿ. ಅಂಚ ಬತ್ತ ಪಾನೇರ್ ಸಂಕ, ಎಲ್ಲೆ ಸಂಕ. ಎದುರು ನೈಲ, ಎದುರು ನೈಲ ಬೆಚ್ಚನ್ ಬಲ್ದನ್ ಸೈಲ. ಪಿರವನ ಕೋರಿ ಪತ್ತೊಂದೆ ಪೋಡಾಪ್ನ ಕರೌಂಡ್. ಮೊದಲೊಂಜಿ ಒಡಿ ಭೂತ ಹೋರೆ 12 ಒಂಜಿ ಗಂಟೆ ಊಟ ಒಣಸಿಜ್ಜಿ ತೂಯಿನಿ ಬತ್ತೀನಿ ಬತ್ತೀನಿ ತೂಯಿನ ಫೋನ್ ಬಂತಾತು. ಒಂಜಿ ಪ್ಲೇಟ್ ಆಯ್ತು ಕೋರೆ ಇಲ್ಲಲ್ದ ದನಿಯೇಟ್ ಆಯ್ತು. ಅಪ್ಪ, ಐಕೊಂತ ನೀರು ಮೇಪ್ಲೆ ಅವು ಎಲ್ಲ ಒಂದು ಹಾಕು ನಿನ್ನ. ಕುಟುಂಬದ ಭೂತು ಬೈದ ಉಪ್ಪಿನಂಗಡಿಗೆ. ಅಂಚೆ ಎಂಗಳ ಫ್ಯಾಮಿಲಿ ಪೂರ ದೇವರಿಗೆ ದೈವ ಮತ ಕೈ ಮುಗಿದು ನನಂಜಿ ಬಿಸತ್ತೆ ಎಡ್ಡೆ. ಕೋರಿ ಕಟ್ತದ ಪೂರ ಆಂಡ್. ಇತ್ತೆ ಕೋರಿ ತೊಲ್ಲುದುಲ ಆಂಡ್. ಎಂಗಳ ಪೊಂಜನಕುಲು ಮತ್ತ ಕೋರಿ ಮಲ್ತೊಂದಿಲ್ಲ. ಐನ್ ಮಾಡುಚ್ಚಿದೆ. ನಮ್ಮೊಂಜಿ ನಮ್ಮೊಂಜಿ ಎಂಜಿನ ಪತ್ತೊಂದೇ. ದೆಪ್ಪು ನಾ. ದೇತೊಂದಿಲ್ಲ, ದೇತೊಂದಿಲ್ಲ. ಒಂಜಿ ಶ್ರೇಷ್ಠ ಕಲ್ಪನೆ ಅವು ತಲತಲಾಂತರದ ಬತ್ತನ. ಕುಟುಂಬದ ಭೂತೋಗ್ಲ ಪೋಪುಜೇರಿ. ಏರ್ಲ ಪೂಜಾರ ನಮ್ಮ ಪೂರ ಕುಟುಂಬದಾಗ್ಲು ಮೂಲೆ ಇಲ್ಲ. ಕೊರ ಆಂಡಲ ಇಡೀ ಕುಟುಂಬ ಪೂರ ಸೇರೋಡು. ಐಕ್ ಹಿರಿಯಕ್ಲು ಮಲ್ತನ. ನಿಕ್ಲು ನಿಕ್ಲು ದುಂಬುಗು ಇಂಚ ಮಾತೆರ್ಲ ಸೇರ್ದು ಒಗ್ಗಟ್ಟಾದು ಒಂಜಿ ಕುಟುಂಬದ ಒಗ್ಗಟ್ಟು ಪ್ರದರ್ಶನ. ನಿಗಲ ಕುಟುಂಬದ ಭೂತೋಗಾನಗ ಪೋಲೆ. ಪೋಲೆ. ಓಲಿ ಇತ್ತಿನಲ್ಲ ಮಲ್ಲೆಜಿ, ಎದ್ದೂರ ಇತ್ತಿನಲ್ಲ ಮಲ್ಲೆಜಿ. ಹಿರಿಯಕ್ಲಿಗೆ ಒಂಜಿ ನೀರು ನೇರಲು ಇಪ್ಪಡಂತ ಮಲ್ತನ. ಕುಟುಂಬದಾಗ್ಲು ಓಲ್ಲೇರಂದೆ ಆಗ್ಲೇ ಗೊತ್ತಿಪ್ಪಿಜಿ. ಹಿರಿಯಕುಲು ಪೂರ ಪಂಡೊಂದು. ಬರ್ಪುನ ಪ್ರಾಯದಕ್ಲು ಮಾತ್ರ, ಜವನೆರ್ ಏರ್ಲ ಬರ್ಪುಜೆರ್. ಜವನೆರ್ ದುಂಬರೋಡು, ಅಂಚೆಲ್ಲ ಮಾತ್ರ ಒಗ್ಗಟ್ಟು ಆಪುನ. ಕೆಲವರಿಗೆ ಕುಟುಂಬ ಒಳ್ಳೆ ಗೊತ್ತಿತ್ತು. ದುಂಬು ಪೂರ ಇಂಚೆ ಇತ್ತು ದುಂಬು. ಮಾತ್ರ ಒಂಜಿ ಕುಟುಂಬ ಸೇರಿ ಕುಟುಂಬದ ಸೇರಿ ಅಂಚ ನಮ್ಮ ಒಂದು ಕುಟುಂಬ ಒಗ್ಗಟ್ಟ ಅವಡು ದೇವ ದೇವರಿಗೆ ಬಂತು ದೇವ ದೇವರನ್ನ ಒಟ್ಟು ಸೇರುಡು ಅಂತ ಮಾತು ಸೇರಿದು ಕುಟುಂಬ. ದುಂಬು ಪೂರ ಬಡ್ಸ್ ಇತ್ತೆ ಪೂರ ಬಡ್ಸ್ ಬತ್ತಂಡು ಒಂದು ದುಂಬುದ ಬಡ್ಸ್ ಅಪಗದ ಇತ್ತೆ ಇಂಚ ಪಾಡ್ದು ಕಿಲಿ ಕಿಲಿ ಮಲ್ತಂಡು ಏತು ಖುಷಿ ಆಗುತ್ತಂಡ ಕಿಲಿ ಬೇರೆ ಟ್ಯಾಮೆ ಕೊಡ್ತೀರಿ ಕೋರಿ ತೊಲ್ಲುದು ಕೋರಿದ ತೊಲ್ಲಿನ ಸ್ವೀಟ್ ಕೆಪಿಕ್ ಬಾರ ಮಲ್ತಾನ ಆತು ಬೇಗ ತುಲೆ. ಅವು ಕ್ರಿಯೇಟಿವಿಟಿ ಪರಕೆದ ಕೋರಿ ಅತೆ ಆ ಕೋರಿನ ಇತ್ತೆ ಪೂರ ಫ್ಯಾಮಿಲಿ ಕೋರಿ ಕುಟುಂಬದ ಇಲ್ಲ ಬಂಡ ಅಂಚ ಉಪ್ಪುನು ಕೋರಿ ಪೂರ ಕೊರ್ರೆ ಉಪ್ಪುನು ಪರಕೆ ಪಂತಿನ ಹೋವಂಡಲ ಒಂಜಿ ಅಕಲ್ನ ಎಡ್ಡೆ ಬೇಲೆಗೋಸ್ಕರ ಪಂತಿನ ಪೂರ ಪರಕೆ ತುಲೆ ಎಂಗ್ಲ ಕುಟುಂಬದ ಒಂಜೊಂಜಿ ತುಲೆ ಪೂರ ಉಲ್ಲ ಒಂಜಿ ಬಂಜಿದ ತುಲೆ ಇನ್ನೆಲ್ಲ ಕದ್ದು ನಾವು. ಓ. ಅಪ್ಪ ಆರು ಒಂಜಿ ಆರು ಕೋರಿ ಮಂದೊಂದು ತುಲೆ ಆರು ಮಾತ್ರ ಒಂಜಿ ತುಲೆ ಕಾರ್ ಕಟ್ತಿರಾರು. ಕಾರ್ ಸೂಪ್ ಕೋರಿದ car soup. Car suit car ಕಟ್ತಿರಾರು ಆರು ಆರು ಪಂಡೇರೆ ಕಡ ಅಕ್ಲ ಇಲ್ಲಲು ಎಂಜಿನ ಫಂಕ್ಷನ್ ಇತ್ತನಲ್ಲ ಆರೆ ಕೋರಿ ಮಲ್ಪುನಿಗೆ ಏರ್ಲ ಬರ್ಪುಜರಿಗೆ ಅದೇ. ಹಾ ಅದೇ ಹಾ. ಒಂಚೂರು ಗಟ್ಟಿ ಮಾತಿರ್ ಮಾರೈತಿ ಎಂಚಿನ ಮುಳು ಮುಳು ನಿನ್ನ ಕೇಮಚ್ಚ ಅಲ್ಲ. ಊರ್ದ ಕೂರ ಕೋರಿ ಮನ್ಪೆರ ಗೊತ್ತುಂಡಿರಿ ಪೂರ ಅದೇ. ಅಯ್ಯೋ ಲಕ್ಷ ಅಟ್ಲ ಜನ ತೂಪೇರಿ. ನೇ ಚಿಕ್ಕಿ ಯಾನೊಂಜಿ ಪಂದು ಬರ್ಪ ಇನ್ ಪಲ್ಲೆ ಲೈಕ್ ಮಾಡಿ ಅಂಚನೆ ಪಲ್ಲೆ ಲೈಕ್ ಮಾಡಿ ಪಲ್ಲೆ ಪಲ್ಲೆ ಲೈಕ್ ಮಾಡಿ ಕಮೆಂಟ್ ಮಾಡಿ ಶೇರ್ ಮಾಡಿ. ಯಾ ಅಮ್ಮಡ ಲೈಕ್ ಮಲ್ಪ್ಲೆ. ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪ್ಲಾ. ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಓ. ಅದೇ ಮಲ್ಲ ಬರಟ ಒಂಜಿ ಗಂಟೆ ಉಂಡು ಐನ್ ಒಂಜಿ ಠೈ ಅಂತ ಒಂಜಿ. ಗಂಟೆ. ಗಂಟೆ ಇಟ್ಟು ಉಂಡು ಉಲೈ ಉಂಡು ಅತ್ತೆ. ಇಂದು ಎನ್ನ ಅಮ್ಮ ಎನ್ನ ಚಾನಲ್ ಲೈಕ್ ಮಲ್ಪೆರ್ ಪಣೊಂದುಲ್ಲೆ ಎಂಜ ಲೈಕ್ ಮಲ್ನ. ಬಂಜಿ ಮಲ್ಲೆ ಆತು ನಿನ್ನ ತುಕ. ಇಂದೆಂಗ್ಲ ಕಮ್ಮಿದ ಶಿಲ್ಪ ಶೆಟ್ಟಿ. ಕಮ್ಮಿದ ಶಿಲ್ಪ ಶೆಟ್ಟಿ. ಮೇರೆ ಶಿಲ್ಪ ಶೆಟ್ಟಿ ಸೇಮ್ ಏಜ್ ದಾರ ಅರೆಗ್ಲ 54 ವರ್ಷ ಶಿಲ್ಪ ಶೆಟ್ಟಿ. ಎಂಕ್ 50 ಹೆಚ್ಚ ನಾಳು. ಪನೊರ್ಚ ಇಟ್ಟು ಕಮ್ಮಿ ಇಪ್ಪಾಡು. ಬುಟ್ಪುನಿ ಎಲ್ಲ 17 ತಾರೀಕಿಗೆ ಜುಲೈಗೆ 60 ಬರುತ್ತಿ. 60 65. 65 ಕೂಡ ಐನೆಚ್ಚ ಶಿಲ್ಪ ಶೆಟ್ಟಿ ಯೋಗ ಮಂತದ್ದು ನನ್ನ ಅಂಚನಲೇ ಬೇರೆ ಯೋಗ ಒಂಚೂರು ಕಮ್ಮಿ ಅನ್ನು ಬೇರೆ ಇಂದು. ಹಾ ಪಲ್ಲೆ ಲೈಕ್ ಮಲ್ಪ್ಲೆ. ಲೈಕ್ ಮಲ್ಪ್ಲೆ ನಿಕುಲು ಲೈಕ್ ಮಲ್ಪಂದ ಬಿಡೊಚ್ಚಿ. ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ. ಹಾ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಓ ಗಂಟೆ ಬೊಟ್ಟಲಾ. ಗಂಟೆ ಗಂಟೆ ಬೊಟ್ಟಲೆ. ಹಾ ಗಂಟೆ ಬೊಟ್ಟದು ನಲಿಪುಲೆ. ಟೈಯ ಹಾ ಹೋಯ್ತೆ ಪಂಪು ದಾನ. ಆ ಈರ್ ಬಲ್ಲೆ ಚಿಕ್ಕಿ ಬಲ್ಲೆ ಅವೇ ಬಲ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್. ಆರು ತುಲೆ ಇರ್ನ ಅಕ್ಕ ಬಂಡಿಯರ್ ಮಾರೆ. ಇರ್ ಲೈಕ್ ಮಲ್ಪ್ಲೆ. ಈ ಜಾ ಇರೇ ಫುಲ್ ಸಪೋರ್ಟ್ ಅದಮ್ಮೆ. ಹಾ ಬಲ್ಲೆ. ಲೈಕ್ ಮಲ್ಪ್ಲೆ ಮಾಮಿ ಯಾನ್ ಬಂದದ್ದು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ. ಕೈ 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 ಮೆಲ್ಲ ನಾನು. ಹಾ ನೇ ಈರ್ ಪನ್ಲೆ ನೇ ಈರ್ ಪನ್ಲೆ ಈರ್ ಆರು ಪನ್ಪೇರು. ಲೈಕ್ ಮಲ್ಪ್ಲೆ ಹಾ ಶೇರ್ ಮಲ್ಪ್ಲೆ ಹಾ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಹಾ ತುಲೆ ಬೊಕ್ಕ ಗಂಟೆ ಬಟ್ಲೆ ಈರ್ ಸುರುಕ್ ಸುರುಕ್ ಅಗೇಲ್ದ ಕೋರಿ ಮಲ್ಪ್ಲೆ. ಲೈಕ್ ಮಲ್ಪ್ಲೆ ನಂಗೆ ಗಾಯಪುಲೆ. ಎಂಚಿನ ಹಾ ಎಂಗ್ಲ ಕೋರಿ ರೆಡಿ ಆಂಡ್ ಮೇರೆ ಮಸ್ತ್ ಬಂಗ ಬತ್ತೀರು ಮೇರೆ ಇತ್ತನೆಟ್ಟು ಸ್ಪೀಡ್ ಆಂಡ್ ಏತ್ ಏತ್ ಕೋರಿತ್ತು ಟೋಟಲ್ ಏತ್ ಕೋರಿತ್ತು ಅರ್ನ ದೆಪ್ಪರ ಬಡ್ಸಿಗೆ ಟೋಟಲ್ ಇನಿ ಎಂಕಲ ಕುಟುಂಬದ ಎಲ್ಲಡೆ 30 ಕೋರಿ ಬತ್ತಿತ್ತು 30 ಕೋರಿಲ. 30 ಕೋರಿ. ಸಬ್ಸ್ಕ್ರೈಬ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಲೈಕ್ ಮಾಡಿ ಲೈಕ್ ಮಾಡಿ ಗಂಟೆ ಹೊಡೀರಿ ಗಂಟೆ ಹೊಡಿ. ಹೊಡೀರಿ. ಹಾ ನಿದ್ರೆ ಕಣ್ಣಲ್ಲಿದ್ದಾಳೆ ನಿದ್ರೆ ಕಣ್ಣಲ್ಲಿ ಗಂಟೆ ಹೊಡಿ ಅಂತ. ಗಂಟೆ ಬೇರೆ ಪೂಜೆದ. Like like ಮಾಡಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಸೈಡಲ್ಲಿರುವ ಸೈಡಲ್ಲಿರುವ ಗಂಟೆನ ಒತ್ತಿ. ನಮ್ಮದು ಟೀಚರ್. ಹಾಂ ಹಾಂ ಅಲ್ಲ ಟೀಚರ್. ಹಾಂ, ಅಟೆನ್ಷನ್. ಹಾಂ, ನಿಮಗೆ ಸರ್ತ ನಿಲ್ಲಿಕ್ಕೆ ಆಗಲ್ಲ, ಮಕ್ಕಳನ್ನು ಸರ್ತ ನಿಲ್ಲಿಕ್ಕೆ ಹೇಳ್ತೀರಲ್ಲ. ಅಟೆನ್ಷನ್. ಮಾಡಿ, ಶೇರ್. ಹಾಂ, ಬನ್ನ ಬನ್ನ. ಲೈಕ್ ಮಾಡಿ, ಲೈಕ್ ಮಾಡಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಹಾಂ, ಕೋಸ್ಟಲ್ ಎಂಟರ್ಟೈನರ್ಸ್. ಹಾಂ, ಕೋಸ್ಟಲ್ ಎಂಟರ್ಟೈನರ್ಸ್. ಹಾಂ, ಅವು ಎಂಚವು ತುಲ್ಲೆ ನಮ್ಮ ಒಟ್ಟಿಗೂ ಲಿಖಿತ ಬಾರಿ ಖುಷಿಟ್ಟಿಲ್ಲ. ಬೈಕ್ ಇದೆ, ಬೈಕ್ ಮಾಡಿ ಒಂಜಿ ಪೊಣ್ಣು ಅನುಕೂಲ ಒಂದು ಪೋತೆಗೆ. ಹಾಂ, ಅದ ಪನ್ ಲೈಕ್ ಮಲ್ಪ್ಲೆ. Coastal entertainers like, share, subscribe ಮಲ್ಪ್ಲೆ. ಲಾಸ್ಟ್ಗೆ ತೀರ್ನ ಗಂಟೆ ಬೊಟ್ಲೆ. ತೀರ್ನ ಗಂಟೆ ಬೊಟ್ಟು ನೆಂಚ ತೀರ್ನ ಚೆಪ್ಪುನು. ಅರೆನ್ ಒಂಜಿ ಮಿತ್ತು ತೆರ್ಪ್ಲೆ. ಮಿತಿ ದೆರ್ಪ್ಲೆ ದೆರ್ತೀರ್. ಒಂದು ಏರ ವಿರೋಧ ಪಕ್ಷದಾಗಲ ಕೈವಾಡ ಲೈಟ್ ತೆತ್ತೀನಿ. ಹೌದಣ್ಣ, ಗಂಟೆ ಬೊಟ್ಟು ಲೈಟ್ ತೆತ್ತಿಂದ ಗಂಟೆ ತುಯರ ಜಾಕ್ಲೆ. ಒಂದು ಪದ್ಯ ಹೇಳು, ಪದ್ಯ ಹೇಳ, ಒಂದು ಪದ್ಯ ಹೇಳು. ಹ್ಞೂ, ಪದ್ಯ ಹೇಳು. ಕಾರಣವಿದೆ, ನಾನು ಹೇಳಿಕೊಡ್ತೇನೆ ಒಂದು. ನೀವು ಹೇಳಿ. ಕಾರಣವಿದೆಯಣ್ಣ, ಎಲ್ಲದಕ್ಕೂ ಕಾರಣವಿದೆಯಣ್ಣ. ಕಾರಣವಿದೆಯಣ್ಣ, ಎಲ್ಲದಕ್ಕೂ ಕಾರಣವಿದೆಯಣ್ಣ. ಹುಣ್ಣಿಮೆಯ ಚಂದಿರ ದಿನ ದಿನವೂ ಕ್ಷಯಿಸಿ, ಹುಣ್ಣಿಮೆಯ ಚಂದಿರ ದಿನ ದಿನವೂ ಕ್ಷಯಿಸಿ, ಅಮಾವಾಸ್ಯೆಯಾಗಲೇ ಇದೆಯಣ್ಣ ಕಾರಣ. ಕಾರಣ, ಹೊಯ್ ಹೊಯ್, ಕಾರಣ, ಹೊಯ್ ಹೊಯ್, ಕಾರಣವಿದೆಯಣ್ಣ, ಎಲ್ಲದಕ್ಕೂ ಕಾರಣವಿದೆಯಣ್ಣ. ಸಿಹಿಹಾಲ ಬಟ್ಟಲಿಗೆ ಹುಳಿ ಹೆಪ್ಪು ಹಾಕಿದರೆ, ಸಿಹಿಹಾಲ ಬಟ್ಟಲಿಗೆ ಹುಳಿ ಹೆಪ್ಪು ಹಾಕಿದರೆ, ಕೆನೆ ಮೊಸಲು ದೊರೆಯಲು ಇದೆ ಅಣ್ಣ ಕಾರಣ. ಕಾರಣ, ಹೊಯ್ ಹೊಯ್, ಕಾರಣ, ಹೊಯ್ ಹೊಯ್, ಕಾರಣವಿದೆಯಣ್ಣ, ಎಲ್ಲದಕ್ಕೂ ಕಾರಣವಿದೆಯಣ್ಣ. ಅಪ್ಪ ಮಗಳದ್ದು ಆರ್ಕೆಸ್ಟ್ರಾ ಆಗ್ತಾ ಉಂಟು. ನಿಮ್ಮ ಶುಭ ಸಮಾರಂಭಗಳಿಗೆ ವಿಚಾರಿಸಿ. ಎಲ್ಲದಕ್ಕೂ ಕಾರಣವಿದೆಯಣ್ಣ. ಪದ್ಯಗೆ, ಪದ್ಯಗೆ ಅದು, ಪದ್ಯಗೆ. ಅದೇ ಅದ್ರಲ್ಲಿ ಇರುದು. ಪದ್ಯಗೆ ಅದು ದಾನಿದೇನೆ ಇಲ್ಲ. ದಾನ ದಿನ ಇಲ್ಲ, ಶೋಕದನ ಇಲ್ಲ, ದೀಪದ ತೋಲಾಡು. ನನ್ನ ನಾಟಕದ ಹೆಂಚಿನ ಪಾತ್ರಕ್ಕೆ. ಹಾ, ನೀನೊಂದು ನಾಟಕದಲ್ಲಿ ಎಂತ ಪಾತ್ರ? ಬೆಕ್ಕು. ಬೆಕ್ಕು ಹೇಗೆ ಕೂಗುದು? ಮ್ಯಾವ್. ಎಂತ ಪಾತ್ರ, ಹೇಗೆ ಅದು? ಹಾ, ಪದ್ಯ, ಪದ್ಯ. ಹಾ, ಹೇಳು, ಅದು ಹೇಗೆ ಡೈಲಾಗ್, ಹೇಗೆ ಡೈಲಾಗ್, ಹೇಗೆ ಅದು? ಇಜ್ಜಪ್ಪ ಇಜ್ಜಪ್ಪ, ಯಾನ್ ಬರ್ಪುಜಿ, ಎಂಕ ಅಟ್ಟಾಡಿತ್ತು ನಾ ಎಲ್ಲಿ ನೋವು ಪತ್ತಡು. ಯಾನ್ ಕೇನ್ವೆ ಈ ಉತ್ತರ ಮಿನ್ನು, ಓ ಮಿನ್ನು. ಮ್ಯಾವ್. ಈ ಅನ್ನೊಟ್ಟಿಗೂ ಕಾಡು ಬರ್ಪಣ. ದಾಯೆ? ಕಾಡುಡು ಎನ್ನ ಅಜ್ಜಿನ ಇಲ್ಲುಂಡು, ಅಜ್ಜಿನ ಇಲ್ಲಗಿ ಬರ್ಪನ ಎನ್ನೊಟ್ಟಿಗೂ. ಅವ ಇಜ್ಜಿ, ಎಂಕ ಅಟ್ಟಾಡಿತ್ತು ನಾ ಎಲ್ಲಿ ಪತ್ತಡು. ಅಂದ ಆತೆ. ತಂದೆ ಮತ್ತು ಮಗಳ ನಾಟಕ ನೋಡಲಿಕ್ಕೆ ಅವರ ಫ್ಯಾಮಿಲಿಯವರು ಜನ ಕಿಕ್ಕಿ ಕಿಕ್ಕಿರಿದ ಜನಸಾಗರ. ಹಾ, ಪದ್ಯ. ಹಾ, ಓ ಪರತ್ ಪದ್ಯ ರಡ್ಡು. ಮೂಕೆದ ಸಿಂಗಾರಿ ಯಬ್ಬ. ಇಂತುದೆ ವೈಯಾರಿ. ಓಲು ಪೋಪ ಓಲು ಉಲ್ಲ. ಈ ನಿಗುಲ್ದ ಜತ್ತಿನಿ ಪದ್ಯಕ್ಕೆ ಆಯ್ಜ. ದಾನೆ ಪೊಣ್ಣೆ, ದಾನೆ ಪೊಣ್ಣೆ. ಹಾ. ತಾನೇ ಪೊನ್ನೆ. ಯಬ್ಬ. ನಿನ್ನ ಮನಸ್ಸೆಂಕ್ ತಿಳಿಯಂದೆ ಪೂರ್ವ. ನೇ ಪದ್ಯಕ್ಕೆ ಎಂದು ಬೇರೆ ಸೀದಾ ಪೋಯಿರು. ಅರೆ ಓಲ ರಗಾಲೆ ಕೊಡ್ತಾರೆ ಪದ್ಯಕ್ಕೆ ಅಮಲಾನ್ಗೆ. ಆಜಿ ಮೂಡಿ ಎಜ್ಜದೀದು ಓಡೆ ಪೋಪದಿ. ಇರ್ನ ಎದುರುಗು ಈ ಶ್ರೇಯಾ ಘೋಷಲ್ ಓಲಾತ್ ವೀರೆ. ಅದೇ. ಹಾ. ಆಜಿ ಮೂಡಿ ಎಜ್ಜದೀದು ಓಡೆ ಪೋಪದಿ, ಅವನ ಒಡೆದು ನಿನ್ನ ಹೆಜ್ಜೆ ದಾನೆ ತೂಪದಿ. ಇಂಚೇನೆ ಪದ್ಯ ಪಂಡ ಎಂಕುಲ್ ಜೆಪ್ಪದೆ. ಪೋಯ್ ಪೋಯ್. ಕೋರಿ ಕೋರಿ ಅನ್ನ ಕಪ್ಪ. ಕೋರೆ ಅಂದು ಮೊಬೈಲ್. ಎಂಗ್ಲ ಮದರ್ ಲವ್ ಅಂಚೆನೆ ಅವು. ಎಂಗಲ ಕೋರಿ ಪೂರ ಮಂತ್ ದಾಂಡ್ ಇತ್ತ ಪೂರ ಫ್ಯಾಮಿಲಿ ತಗೊಳ್ಳು ಮಿತ್ತು ಪೋಂದಿಲ್ಲ ನಾನು ಒಂತೆ ಪೊರ್ತರು ಒಣಸುಂಡು ಜಾಲಿ ಮಲ್ಪುಗ ನಮ್ಮ ಎಂಕಲ್ನ ಕುಟುಂಬದ ಭೂತದ ಪೂರ ಲೆಕ್ಕಾಚಾರ ಅವನುಂಡು ಸುಮಂತಣ್ಣಿ ಬಾರಿ ಲೆಕ್ಕದ ಪತ್ರ ಅವರ ಬರ್ತೊಂದುಲ್ಲೇರು ಅದೇ ಸುಮಂತಣ್ಣ ಎಂಜಾಲ್ ಪುನೀರು ಬಜೆಟ್ ಮಂಡನೆ ಆಪುಂಡು. ಹಾಂ ಎಂಗ್ಲ ಬಜೆಟ್ ಮಂಡನೆ ಒಂದುಂಡು ಕೋಳಿಗೆ ಇಷ್ಟು ಕೊಟ್ಟದ್ದು ಹೂ ತಂದದ್ದು ಬಾರಿ ಒಂಜಿ ಮಂಡೆ ಹೆಚ್ಚೋಡು ದೀರ್ಘವಾದ ಲೆಕ್ಕ ಅಂತ ಪಲ್ಲೆ ಈ ಸರ್ತ ಬಜೆಟ್ ಎಂಚೊಂಡಿಗೆ ಈ ಸರ್ತ budget home minister ಬರ ಫೈನಾನ್ಸ್ ಮಿನಿಸ್ಟರ್ ಬರಲ್ಲ. ನೋಡಿಲ್ಲಿ ಗಂಡ ಹೆಂಡತಿಯ ಸರಸ ಸಲ್ಲಾಪ ನಡೀತಾ ಇದೆ. ನೋಡಿ ಕೋರ್ದಾಟದಲ್ಲಿ ಕೋಳಿಗೆ ಗಾಳಿ ಹಾಕಿದ ಹಾಗೆ ಆಗ್ತಾ ಇದ್ದಾರೆ. ಕುಟುಂಬದಲ್ಲಿ ಪೂರ ಲೆಕ್ಕ ಪತ್ರ ಅವನುಂಡು ಇತ್ತೆ ಅಣಿತನ ಒಂಜಿ ಪೂಂಜೆಗೆ. ಅವಿಯರು ಎಣ್ಣೆ ತಂದೆ ಮೂಜಿ ಅಂತ ಮೂಜಿ ಪೂರ ಲೆಕ್ಕ ಮಾತ್ರ ಮಂಡನೆ ಒಂದುಂಡು ಪೊಂಜನಕುಲು ಮಾತ್ರ ಕಾತು ಕುಲ್ದಿರ್ತದೆ. ಕಾಸು ದೆತ್ತೊಂದುಲ್ಲೇರು ಜನ ಕೊರ್ರೆ ಏ ತೀರ್ನೇ ತೀ ಕೊರ್ರೆ 1010 ರೂಪಾಯಿ 1010. ಪತ್ತು ಬುಡ್ಲೆ ಬಲ್ಲೇಜ್ ದೈವಡ ಬಲ್ಲೆ ಅಲ್ಲೇ 1010 ರೂಪಾಯಿ ಒಂಜು ವಾರ ಸಾವಿರದ ಪೂರ ಮುಪ್ಪ ಜಾಸ್ತಿ ಅಲ್ಲೇ 40 ರೂಪಾಯಿಗೆ 5 ರೂಪಾಯಿ ಅವು ಎಡಿಷನಲ್ ಆಗಿ ಸೇರುಂಟು ಮಾತ್ರ ಈ ಅವಲಿ ಬಾಕಿ. ವಾಸೆಟ್ರು ಮತ್ತೆ ಕಮಲ ಅವರ ಫ್ಯಾಮಿಲಿ ಬರಲಿ, ಹಣ ಇಟ್ಕೊಂಡು ಬನ್ನಿ. ಕಾಸು ಉಂಡದ ಉಂಡು ಗೂಗಲ್ ಪೇ ಉಂಡಾ ಎಂಗಲ ಟೀಚರ್ ಕಾಸು ನೀ ಕುಟುಂಬದ ಕಾಸು ಕೊರ್ರೆ ಉಂಡು ಅಂಚ ಗೂಗಲ್ ಪೇ ಕಾಸು ಮೊಬೈಲ್ ಪತ್ತವರ ಆಪುಜಿ ಕಾಸು ಪರ್ಸು ಪರ್ಸುಡು ಚೀಟಿ ಉಂಡು. ಮರ್ದದ ಬಾಯ್ ಬಾಯ್ ಸುಮನಣ್ಣ ಬಾಯ್ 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 ಜಪ್ಪಲೆ ಕೋರಿ ಒರಿದಿನ ಎಲ್ಲ ಬೈಯ ಮುಟ್ಟತಿಲ್ಲ ಬಾಯ್ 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 ಬರ್ಬಾ ಬಾಯ್. ಒಂದು ಬ್ಲಾಕ್ ದ ಲೆಕ್ಕಡೆ ಎಲ್ಲ ಒಂದುಂಡು ಪಾರ್ಟಿ ಉಂಡು. ಹಾ ಹಾ ಜಾಸ್ತಿ ಮಾತ್ರ ನಿಕ್ಲೇಗ ಬರ್ಪಿ ವರ್ಷ ಉಂಡಾ ಗಮ್ಮತ್ ಮಾಮ ಬರ್ಬಾ ಮಾಮು ಯಾಕಂದ್ರೆ ಅಮ್ಮ ಪೊಟ್ಟದೇರು ಗಂಟೆದ ಕೋಲ್ ರಟ್ಟು ಉಂಡು ಅದು. ನಿಕ್ಲದ ಆದ ಚೊರೆ ಮಾರೆ ಬೇಗ ಪೋಯ್ ಅವಳು ಇರಕ್ ನೀರು ಹಾಕಿದ್ರೆ ಬೀಡಿ ಅವಳು ಅವ್ರು ಲಾಸ್ಟ್ ಲೈಕ್ ಮಾಡಿ ಮಂಚ ಲೈಕ್ ಮಾಡಿ ಮಾಡಿ ಪಾಸ್ ಮಾಡಿ ಹೋಯ್. ಬರ್ಪಾ ಬರ್ಪಾ ಬಾಯ್ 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 ಟಾಟಾ bye good night. ಪೋನಾಗ ಸೋಕುಡು ಪೋತೇರಿ ಇತ್ತ ಕೋರ್ದಾಚ್ಬಿಡು ನಡಪ್ಪೆ ತಿಂದು ಕೋರ್ದಾಚ್ ತಿಂದು ಮಕ್ಕಳೇ ನಡಪ್ಪೆರ ತೀರುಜಿ ತುಲಾ ಎಂಗ್ಲ ಪೂರ ಐತೆ ಕುಟುಂಬದ ಇಲ್ಲಡ್ದು ಪೂರ ಒಣಸಾದು ಪೋಂದಿಲ್ಲ ಬಾಯ್ ಮಾತೆರೆಗ್ಲ ಬಾಯ್ bye good night. ಕುಟುಂಬದ ಭೂತ ಪೋಯ್ ಬಕ್ಕ ನಿಕ್ಲ ಒಂಜಿ ವಿಷಯ ಪನಡು ನಿಕ್ಲ ನಿಕ್ಲ ಕುಟುಂಬದ ಭೂತೋಗ್ ಮಾತೆರ್ಲ ಪೋಲಿ ಕುಟುಂಬದ ಇಲ್ಲ ಮಾತೆರ್ಲ ಒಟ್ಟಾಲೆ ಕುಟುಂಬದ ಇಲ್ಲ ದಾಯ ಮಲ್ತಿನಿಗೋಸ್ಕರ ಪಂಡ ಮಾತ ನಮ್ಮ ಸಂಬಂಧದ ಇಲ್ಲದಕ್ಕಲು ಮಾತೆರ್ಲ ಒಟ್ಟಾವಡು ಕುಟುಂಬದ ಇಲ್ಲಡೆ ಪೋಡು ಆ ಕುಟುಂಬದ ಇಲ್ಲಡೆ ಮಾತೆರ್ಲ ಒಂಜಿ ಒಟ್ಟಾದ ಖುಷಿಟು ಪೋಡು ಒಂದು ದುಂಬದ ಹಿರಿಯಾಕುಲು ಮಾತ ಪಂತಿನಿ ಅಂಚನೆ ಕುಟುಂಬದ ಇಲ್ಲದ ದೈವ ದೇವೇರು ಭಕ್ತಿ ನಮ್ಮುಂದ ನಮಕ್ ಖಂಡಿತವಾದ ಕೈಕಾರ ಸುಖ ಆರೋಗ್ಯ ಮಾತಲ ಕೊರ್ಪೇರು ಮಾತೆಲ್ಲ ಕುಟುಂಬದ ಎಲ್ಲಡೆ ಪೋಲೆ ಎಂಕಲ್ನ ಕುಟುಂಬದ ಎಲ್ಲಡೆ ಪೋದು ಎಂಕುಲು ಕೈ ಮುಗಿದು ಕೋರ್ದಾಗ ಹಚ್ಬಿಡು ಅಗೆಲ್ದ ಮನಸ್ಸನ್ನು ಉಂಡುದು ಮಾತ್ರೆಗಳು ಎಡ್ಡೆ ಒಂದು ಕೇಂಡ ಓಕೆ ಎಂಗುಲಿತ್ತೆ ತೋಟೋಡು ತುಲೆ ದುಮ್ಮದ ಒಂಜಿ ಕುಟುಂಬದ ಎಲ್ಲೆಡೆ ಪೋಪುನ ಮಂಡ ಖುಷಿ ತೋಟೋಡು ಕತ್ತಲೆ 16 ಗಂಟೆ ಆತನು 16 ಗಂಟೆಗೆ ಎನ್ನ ಅಮ್ಮ ಎನ್ನ ಎಲ್ಲ ಚಿಕ್ಕಮ್ಮ ಎನ್ನ ಚಿಕ್ಕಮ್ಮನ ಮಗಲೆ ಚಿಕ್ಕಮ್ಮನ ಮಗಲ್ನ ಕಂಡನಿ ಒಂಜಿ ಬಾಲೆ ಚಿಕ್ಕಪ್ಪ ರಡ್ಡು ಬಾಲೆ ಒಂಜಿ ಜೈತನು ಒಂಜಿ ಮೆಗ್ಗಿ ಒಂಜಿ ಚಿಕ್ಕಪ್ಪ ಮಾತಿರ್ಲ ಅವು ಫಸ್ಟಿಗೆ ಬಂತನು. ಆ ಜಮಾತೆರ್ಲ ಎಂಗ್ಲು ಕುಟುಂಬದಿಲ್ಲಡೆ ಪೋದು ಕೈ ಮುಗಿದು ಅಗೆಲ್ದ ವನಸು ಉಂಡುದು ಇತ್ತೆ ಉಪ್ಪಿನಂಗರ್ದ ಚಿಕ್ಕಮ್ಮನ ಇಲ್ಲಲು ಜಪ್ಪೆರೆ ಪೋಂದಿಲ್ಲ ಮೂಲು ಜೆತ್ತದು ಕಾಂಡೆ ಲಕ್ಕದು ಸೀದಾ ಪೋಪುನು ಇಲ್ಲಾಗ ರಾಯ್ಗ್. ಓಕೆ, ಬಾಯ್, ಟಾಟಾ, ಬಾಯ್. ಬಲ್ಲೆ ಒಂಜಿ ಬಾಯ್ ಬಲ್ಲೆ ಮಾತಿರ್ಲ. Bye bye, good night. Bye bye, good night.